ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 5/9/20 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಸತ್ಯವಯನ ಸಂಘ ಒಂಜೇ ಆದುಂಡು. ಒಯ್ದು ನಿಕ್ಲ ಸದ್ಗತಿ ಆಪುಂಡು, ಆತ್ಮ ಪಾವನ ಆಪುಂಡು, ಬಾಕಿ ಮಾತಲ ಕುಸಂಗವಾದುಂಡು. ಆಯ್ನೆಡ್ದವರ ಸತ್ಯವಯನ ಸಂಘ ಮಿತ್ತುದಿರ್ಪುಂಡು, ಹಾಳು ಸಂಘ ಬೂರ್ಪೌಂಡು ಪಂದು ಪನೊಡಾಪುಂಡು. ಪ್ರಶ್ನೆ: ಬಾಬನ ವಾವೊಂಜಿ ಕರ್ತವ್ಯನು ಒವ್ವೇ ಧರ್ಮ ಸ್ಥಾಪಕರು ಮಲ್ಪೆರೆ ಸಾಧ್ಯ ಇಜ್ಜಿ? ಉತ್ತರ: ಬಾಬನ ಕರ್ತವ್ಯ ಮಾತಿರನ್ಲ ಪತಿತಿರಡ್ದು ಪಾವನ ಮಲ್ತದು ಪಿರ ತಿರುಗದು ಇಲ್ಲಗಲೆ ತೊಂದು ಪೋಪುನಾದುಂಡು. ಬಾಬನೆ ಮಾತಿರನ್ಲ ಈ ಶರೀರಡ್ದು ಮುಕ್ತ ಮಲ್ಪೆರೆ ಪಂಡ ಮೃತ್ಯುನು ಕೊರ್ರೆ ಬರ್ಪೆರು. ಈ ಕಾರ್ಯನು ಒವ್ವೇ ಧರ್ಮ ಸ್ಥಾಪಕರು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆರ್ನ ಪಿರವು ಅಕ್ಲ ಧರ್ಮದ ಪಾವನ ಆತ್ಮಲು ಮಿತ್ತಿರ್ದು ತಿರ್ತಿಗೆ ಬರ್ಪೆರು. ಬೊಕ್ಕ ತಮ್ಮ ತಮ್ಮ ಪಾತ್ರನು ಮಲ್ತದು ಪಾವನ ಹಿಡ್ದು ಪತಿತಾಪೆರು. ಗೀತೆ. ಲಕ್ಕಳೆ ಪ್ರಿಯತಮೇರೆ ಲಕ್ಕಳೆ. ಓಂ ಶಾಂತಿ. ಜೋಕುಲು ಗೀತೆನಿ ಕೇಂಡರ ಏರು ತೆರಿಪೇರು ಪ್ರಿಯತಮ ಮಾತೆಲ್ಲ ಪ್ರಿಯತಮೇರು ಅರೆಗು ಭಕ್ತಿನಿಯರು ಪಂದು ಪನೊಡಾಪನು. ಭಗವಂತೆ ಒರಿಯಾದುಲ್ಲೇರು ಅರೆನು ಭಕ್ತಿರು ನೆನಪು ಮಲ್ಪೆರು ಆಯ್ನೆರ್ದವರ ಅರೆಗು ಪ್ರಿಯತಮ ಪಂದು ಪನೊಡಾಪನು. ಭಕ್ತಿರು ಪಂದು ಪನ್ಪು ನೆರೆದವರ ಸ್ತ್ರೀ ಅತ್ತಂಡ ಪುರುಷ ರಡ್ಡು ಜನಲ ಐಟು ಬರ್ಪೆರು. ಆಯ್ನೆರ್ದವರ ಮಾತೆರ್ಲ ಸೀತೆಯರಾದುಲ್ಲೇರು, ರಾಮ ಒರಿಯಾದುಲ್ಲೇರು, ಮಸ್ತ್ ಜನ ಭಕ್ತರುಲ್ಲೇರು. ಭಗವಂತೆ ಒರಿಯಾದುಲ್ಲೇರು, ಆ ಭಗವಂತಗು ಪರಮಪಿತ ಪಂದು ಪನೊಡಾಪುಂಡು. ಆಂಡ ಲೌಕಿಕ ಬಾಬಗು ಪರಮಪಿತ ಪಂದು ಪನೊಡಾಪುಜಿ. ದಯಪಂಡ ಆರು ಲೌಕಿಕ ಶರೀರನು ಕೊರ್ಪುನಂಚಿನ ಅಪ್ಪ ಆದುಲ್ಲೇರು, ಸರ್ವ ಆತ್ಮದ ಅಪ್ಪ ಪರಮಪಿತ ಪರಮಾತ್ಮ ಪರಮಧಾಮಡು ಉಪ್ಪುನಂಚಿನಾರಾದುಲ್ಲೇರು. ಪ್ರತಿ ಒರಿ ಮನುಷ್ಯರಿಗಳ ಒರಿ ಲೌಕಿಕ ಅಪ್ಪ ನನ್ನೊರಿ ಪಾರಲೌಕಿಕ ಅಪ್ಪ ಉಪ್ಪುವೆರು. ರಡ್ಡು ಜನ ಅಪ್ಪನಕುಲ್ಲೇರು. ಲೌಕಿಕ ಅಪ್ಪ ಜನ್ಮ ಜನ್ಮೋಡ್ಲ ಆಸ್ತಿನ ಕೊರ್ಪೆರು. ಪ್ರತಿಯೊಂಜಿ ಜನ್ಮೋಡು ಬಾಬಾ ಬೇತೆ ಬೇತೆ ಆದುಲ್ಲೇರು ಪಂಡ ಅಪ್ಪ ಬೇತೆ ಬೇತೆ ಆದುಲ್ಲೇರು. ನಿಕುಲು ವಿಚಾರ ಮಲ್ಪುಲ ಏತು ಜನ್ಮದೇ ತೊಂದ ಏತು ಜನ ಅಪ್ಪನಕುಲು ತಿಕ್ಕುವೆರು ಅಂದು 84 ಜನ್ಮೋಡು ಅವಶ್ಯವಾದ 84 ಅಪ್ಪ ಬಕ್ಕ ಅಪ್ಪೆ ತಿಕ್ಕುವೆರು. ಪ್ರತಿಯೊಂಜಿ ಜನ್ಮೋಡ್ಲ ಒರಿಯೇ ಲೌಕಿಕ ಅಪ್ಪ ಬೊಕ್ಕ ಒರಿಯೇ ಲೌಕಿಕ ಅಪ್ಪೆಲ ಉಪ್ಪುವೆರು. ಪರಮಪಿತ ಪರಮಾತ್ಮ ಪ್ರತಿ ಬೊಕ್ಕೊಂಜಿ ಅಪ್ಪ ಆದುಲ್ಲೇರು. ಆಂಡ ಸತ್ಯಯುಗ ತ್ರೇತಯುಗೊಟ್ಟು ಏಪಲ ಸಹ ಓ ಗಾಡ್ ಫಾದರ್ ಪಂಡ್ರೆ ಪಂಡದು ನೆನಪು ಮಲ್ಪುಜೇರು. ಬೊಕ್ಕ ಹೇ ಪರಂಪಿತ ಪರಮಾತ್ಮ ದಯತೊಜ್ಪಲೆ ಪಂದು ಪನ್ಪುಜೇರು. ಆಯ್ನೆರ್ದವರ ಸತ್ಯ ತ್ರೇತಯುಗೊಟ್ಟು ಒರಿಯೇ ಅಪ್ಪ ಉಪ್ಪೇರು ಪಂದು ಪನೊಡಾಪುಂಡು. ಐದು ಬೊಕ್ಕ ದ್ವಾಪರ ಕಲಿಯುಗಕ್ಕೂ ಭಕ್ತಿ ಮಾರ್ಗ ಪಂದು ಪನೊಡಾಪುಂಡು. ಅಲ್ಪ ಮಾತೆರೆಗ್ಲ ರಡ್ಡು ಜನ ಅಪ್ಪನಕುಲು ಉಪ್ಪೇರು. ಸ್ತ್ರೀ ಅತ್ತಂಡ ಪುರುಷ ಮಾತೆರೆಗ್ಲ ರಡ್ಡು ಜನ ಅಪ್ಪನಕುಲು ಉಪ್ಪೇರು. ಪಾರಲೌಕಿಕ ಅಪ್ಪನು ಮಾತೆಲ್ಲ ನೆನಪು ಮಲ್ಪೇರು. ದಯಗು ಪಂಡ ಇಂದು ದುಃಖಧಾಮವಾದುಂಡು. ದುಃಖಧಾಮೋಡು ರಡ್ಡು ಜನ ಅಪ್ಪನಕುಲು ಉಪ್ಪೇರು. ಸುಖಧಾಮೋಡು ಒರಿಯೇ ಅಪ್ಪ ಉಪ್ಪೇರು. ಮುಲ್ಪ ಒರಿ ಲೌಕಿಕ ಅಪ್ಪ ಉಲ್ಲೇರು. ಬಾಕಿ ಮಾತೆರ್ನಲ್ಲ ದುಃಖನು ನಿವಾರಣೆ ಮಲ್ಪುನಂಚಿನಾರು ಒರಿ ಅಪ್ಪ ಉಲ್ಲೇರು. ಅರೆನು ಮಾತೆರ್ಲ ಸಹ ಈ ದುಃಖರ್ದು ಬುಡ್ಪದು ದಯತೊಜ್ಪಲೆ ಪಂದು ನೆನಪು ಮಲ್ಪೇರು. ಅರ್ಧಕಲ್ಪ ದುಃಖಧಾಮವಾದುಂಡು, ಅರ್ಧಕಲ್ಪ ಸುಖಧಾಮವಾದುಂಡು. ಸತ್ಯಯುಗ ಪೊಸ ಯುಗವಾದುಂಡು, ಕಲಿಯುಗ ಪರತ ಯುಗವಾದುಂಡು. ಬಾಬಾ ಇತ್ತೆ ಸತ್ಯಯುಗತ ಪೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪೇರು. ಈ ಪರತ್ ಕಲಿಯುಗತ ವಿನಾಶ ಆವಡು. ಕಲಿಯುಗರ್ದು ಬೊಕ್ಕ ಕುಡ ಸತ್ಯಯುಗ ಬರ್ಪುಂಡು. ಕಲಿಯುಗರ್ದು ಬೊಕ್ಕ ಸತ್ಯಯುಗದ ಆದಿಗ್ ಕಲ್ಪದ ಸಂಗಮಯುಗ ಪಂದು ಪನೊಡಾಪುಂಡು. ಇಂದು ಕಲ್ಯಾಣಕಾರಿ ಯುಗವಾದುಂಡು. ದಯಗು ಪಂಡ ಪತಿತೆರಡ್ದು ಪಾವನ ಆವಡು. ಕಲಿಯುಗೊಟ್ಟು ಪತಿತ ಮನುಷ್ಯರುಲ್ಲೇರು. ಸತ್ಯಯುಗೊಟ್ಟು ಪಾವನ ದೇವತೆಲು ಉಪ್ಪೇರು. ಇಂದು ಅಸುರಿ ರಾವಣ ಸಂಪ್ರದಾಯವಾದುಂಡು ಪಂದು ಬಾಬಾ ಪನ್ಪೇರು. ಪ್ರತಿ ಒರಿಯಡ್ಲ ಐನು ವಿಕಾರದ ಪ್ರವೇಶತೆ ಆದುಂಡು. ಆಯ್ನೆರ್ದವರ ರಾವಣ ಸರ್ವವ್ಯಾಪಿ ಪಂದು ಪನೊಡಾಪುಂಡು. ಪರಮಾತ್ಮ ಸರ್ವವ್ಯಾಪಿ ಅತ್ ಐನು ವಿಕಾರದ ಪ್ರವೇಶತೆ ಆಪುನೆರ್ದವರ ಇಂದೆಕು ಪತಿತ ಪ್ರಪಂಚ ಪಂದು ಪನೊಡಾಪುಂಡು. ಸತ್ಯ ತ್ರೇತಯುಗಕ್ಕೂ ಪಾವನ ಪ್ರಪಂಚ ಶಿವಾಲಯ ಪಂದು ಪನೊಡಾಪುಂಡು. ಕಲಿಯುಗಕ್ಕೂ ಪತಿತ ವೈಶಾಲಯ ಪಂದು ಪನೊಡಾಪುಂಡು. ಆಯ್ನೆರ್ದವರ ಶಿವ ಪರಂಪಿತ ಪರಮಾತ್ಮನೆ ಬತದು ನವಯುಗ ಸ್ಥಾಪನೆ ಮಲ್ಪೇರು. ಬಾಬಾ ತೆರಿಪವರು ಇತ್ತೆ ಲಕ್ಕಲೆ ಪೊಸಯುಗ ಅತ್ತಂಡ ಸುಖಧಾಮದ ಸಮಯ ಇತ್ತೆ ಬೈದನು. ಲಕ್ಷ್ಮೀ ನಾರಾಯಣರ್ನ ರಾಜ್ಯಲ ಬರ್ಪುಂಡು. ಆಯ್ನೆರ್ದವರ ಇಂದು ರಾಜಯೋಗವಾದುಂಡು. ಇಂದು ಒವ್ವೇ ಸಾಧಾರಣ ಸತ್ಸಂಗವತ್ತು. ಒಂಜಿ ಸತ್ಯವಯನ ಸಂಘವಾದುಂಡು, ಕುಡೊಂಜಿ ಸುಳ್ಳುದ ಸಂಘವಾದುಂಡು, ಹಾಲು ಸಂಘವಾದುಂಡು. ಸತ್ಯವಯನ ಸಂಘ ಎಡ್ಡೆವು, ಹಾಲು ಸಂಘ ಹಾಲವು.
ಸತ್ಯವಾತಿ ವಾಯ್ನಂಚಿನಕುಲು ಒರಿ ಬಾಬಾದುಲ್ಲೆರು ಅರೆನು ಪತಿತ ಪಾವನ ಬಲೆ ಪಂದು ಲೆಪ್ಪೆರು. ಆರೆ ಬತ್ತದು ಅರ್ಧಕಲ್ಪಗಾದು ಪಾವನಾದು ಮಲ್ಪೆರು. ಐದು ಬೊಕ್ಕ ಮಾಯ ರಾವಣ ಬತ್ತದು ಪತಿತಾದು ಮಲ್ಪೆರು. ಬಾಬನೆ ಪತಿತಾದು ಮಲ್ಪೆರು ಪಂದತ್ತು. ಇತ್ತೆ ರಾವಣನ ಸಂಪ್ರದಾಯವಾದುಂಡು. ಓಡೆ ಮುಟ್ಟ ಸತ್ಯವಾಯಿನ ಬಾಬ ವರ್ಪುಜರು ಅಡೆ ಮುಟ್ಟ ಸತ್ಯ ಸಂಘ ಉಪ್ಪುಜಿ ಮಾತಲ ಅಸತ್ಯ ಸಂಘ ಅತ್ತುಂಡ ಹಾಲು ಸಂಘವಾದುಂಡು. ನಿಕುಲು ಸೀತೆಯರಾದುಲ್ಲರ ನಿಕುಲು ಭಕ್ತಿನು ಮಲ್ತೊಂದುಲ್ಲರ ಭಕ್ತಿದ ಪ್ರತಿಫಲನು ಭಗವಂತನೇ ಕೊರ್ಪೆರು ಪಂದು ನಿಖಿಲಿಗೆ ತಿಳಿದನು. ಅವಶ್ಯವಾದ ಏಪ ಭಕ್ತಿದ ಸಮಯ ಸಮಾಪ್ತಿಯಾಪುಂಡು ಅಪಗನೆ ಬರ್ಪೆರು. ಅರ್ಧಕಲ್ಪ ಜ್ಞಾನದ ಪ್ರಾಳಬ್ಧವಾದುಂಡು, ಅರ್ಧಕಲ್ಪ ಭಕ್ತಿದ ಪ್ರಾಳಬ್ಧವಾದುಂಡು. ಭಗವಂತನ ಶ್ರೀಮತ ತಲೆಕ ನಿಕುಲಿತ್ಯ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಭಗವಂತೆ ಒರಿಯಾದುಲ್ಲೆರು ಆರೆ ನಿರಾಕಾರ ಪರಂಪಿತ ಪರಮಾತ್ಮ ಆತ್ಮದ ಅಪ್ಪ ಆದುಲ್ಲೆರು. ಆರು ಸಂಗಮೆ ಕೊಟ್ಟು ಬರ್ಪೆರು. ದ್ವಾಪರ ಕಲಿಯುಗಕ್ಕೂ ಭಕ್ತಿದ ಖಂಡ ಬಂದು ಪನೊಡಾಪುಂಡು. ಸತ್ಯ ತ್ರೇತಯುಗಕ್ಕೂ ಜ್ಞಾನದ ಖಂಡ ಬಂದು ಪನೊಡಾಪುಂಡು. ಜ್ಞಾನ ಸಾಗರಲ ಪರಂಪಿತ ಪರಮಾತ್ಮನ ಕೈತಲು ಉಂಡು. ಇದು ಶಾಸ್ತ್ರದ ಜ್ಞಾನವತ್ತು ಒಂಚು ವೇಳೆ ಪ್ರಪಂಚದ ಕುಲಡ ಜ್ಞಾನ ಇತ್ತಂಡ ಸದ್ಗತಿ ಆವಂದಿತ್ತು ಇತ್ತದು. ಭಾರತ ಸುರುಕು ವಜ್ರ ಸಮಾನ ಆದಿತ್ತು ನಾಂಡ ಇತ್ತೆ ಇಜ್ಜಿ ಬಾಬನೆ ಬತ್ತದು ಮಲ್ಪೆರು. ನಿಕುಲಿತ್ತೆ ವಜ್ರ ಸಮಾನ ಆವೊಂದುಲ್ಲರು. ನಿಕುಲ್ನ ಜೀವನ ಬದಲಾವೊಂದುಂಡು. ಆತ್ಮಲ ದೈವಿ ಗುಣಕುಲಿನ ಧಾರಣೆ ಮಲ್ತೊನಿರು. ಪ್ರಪಂಚದ ಮನುಷ್ಯರು ವಕೀಲರು ಇಂಜಿನಿಯರ್ ಸರ್ಜನ್ ಇಂಚಿನಕ್ಲಾಪಿರು. ಬಾಕಿ ಮನುಷ್ಯರನ್ನು ದೇವತೆಯಾದ ಮಲ್ಪುನವು ಪರಂಪಿತ ಪರಮಾತ್ಮನ ಜ್ಞಾನಸಾಗರನ ಕರ್ತವ್ಯವಾದುಂಡು. ಅರೆಗು ಸತ್ಯ ಬಂದು ಪನೊಡಾಪುಂಡು. ಆರೆ ಸತ್ಯನು ತೆರಿಪೇರು ಪಂಡ ಸತ್ಯ ಖಂಡದ ಸ್ಥಾಪನೆಯನ್ನು ಮಲ್ಪೇರು. ಬಾಕಿ ಮಾತೆರ್ಲ ಅಸತ್ಯನು ಪನ್ಪುನಂಚಿನಕುಲು ರಾವಣನ ಮತತಲಕ ನಡಪುಯಿರು. ಆಂಡ ನಿಕುಲು ಶ್ರೀಮತರ್ದು ಶ್ರೇಷ್ಠಾಪರು. ಪೊಸ ಯುಗೊಟ್ಟು ಭಾರತ ಪೊಸತಾದಿತ್ತಂಡು ಸರ್ವಶಕ್ತಿವಂತನ ರಾಜ್ಯ ಬಂದು ಪನೊಡಾಗ ಅವಂದಿತ್ತಂಡು. ಲಕ್ಷ್ಮೀನಾರಾಯಣರನ ರಾಜ್ಯ ಇತ್ತಂಡು. ಅರೆಗು ಈ ರಾಜ್ಯ ಭಾಗ್ಯವನ್ನು ಏರು ಕುರಿಯರು. ಅವಶ್ಯವಾದ ಸ್ವರ್ಗದ ಸ್ಥಾಪನೆ ಮಲ್ಪುನಂಚಿನಾರು ಕೊರ್ಪೇರು. ಇತ್ತೆ 84 ಜನ್ಮನು ದೆತ್ತೊಂದು ಆಸ್ತಿನ ಕಲೆ ಉಂಡವು. ಇತ್ತೆ ಕುಡ ಚಕ್ರ ಪೂರ್ಣಾಪುಂಡು. ಮಾತೆರ್ನಲ್ಲ ಪಿರತಿರುಗದು ಪೋಡಾಪುಂಡು. ಮುಕ್ತಿದಾತ ಒರಿ ಬಾಬಾ ದುಲ್ಲೆರು. ಆರೆ ಮಾತೆರ್ನಲ್ಲ ಬಿಡುಗಡೆ ಮಲ್ತದು ಇಲೆತೊಂದು ಪೋಪೆರು. ಆಯ್ನೆರ್ದವರ ಅರೆಗೆ ಕಾಲರ್ನ ಕಾಲ ಪಂದು ಪನೊಡಾಪುನು. ಇತ್ತೆ ನಿಕಲ್ನ 84 ಜನ್ಮಲು ಪೂರ್ಣಾಂಡು ಬಂದು ಬಾಬಾ ತಿರಿಪೇರು. ಆಯ್ನೆರ್ದವರ ಇತ್ತೆ ಪಿರತಿರುಗದು ಇಲ್ಲ ಪೋಡಾಪುನು. ಈ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಬಂದು ಬಾಬಾ ತಿರಿಪೇರು. ತ್ರಿಕಾಲದರ್ಶಿಯಾದ ಮಲ್ಪೇರು. ಮೂಜಿ ಲೋಕದ ಮೂಜಿ ಕಾಲದ ಜ್ಞಾನನು ಕೊರ್ಪೇರು. ಆರೆ ಪತಿತ ಪಾವನ ಬೀಜರೂಪ ಆದುಲ್ಲೆರು. ಅರೆರ್ದೇ ಸತ್ಯಖಂಡದ ಆಸ್ತಿ ನಿಖಿಲಿಗೆ ತಿಕ್ಕೊಂಡು ನಿಖಿಲಿ ಮುಲ್ಪ ಪರಂಪಿತ ಪರಮಾತ್ಮರದ ಆಸ್ತಿನ ಪಡೆಯರ ಬೈದರು. ಆರೆ ಸ್ವರ್ಗದ ಸ್ಥಾಪನೆ ಮಲ್ಪುನಂಚಿನಾರ ಆದುಲ್ಲೆರು. ಎಂಕುಲೆ ಕೂಡ ಸ್ವರ್ಗದ ಮಾಲೀಕ ಒಂದುಲ್ಲ ಪಂದು ನಿಖಿಲಿಗೆ ತಿಳಿದನು. ಸತ್ಯಯುಗತ ಲಕ್ಷ್ಮೀನಾರಾಯಣ ಅಂಚಿನಕ್ಲಿಗೆ ದೇವತಾ ಧರ್ಮ ಪಂದು ಪನೊಡಾಪನು. ಅವು ಅದೊಂದು ಶ್ರೇಷ್ಠ ಧರ್ಮ. ಆರ್ನ ಧರ್ಮವು ಶ್ರೇಷ್ಠವಾದುಂಡು. ಬೊಕ್ಕ ಕರ್ಮಲ ಶ್ರೇಷ್ಠವಾದುಂಡು. ಅಲ್ಪ ಭ್ರಷ್ಟಾಚಾರಗಳು ಏರ್ಲ ಒಪ್ಪುಜಿರು. ದ್ವಾಪರ ಕಲಿಯುಗೊಟ್ಟು ಒರಿ ಭ್ರಷ್ಟಾಚಾರಿಯುಲ್ಲ ಒಪ್ಪುಜಿರು. ಶ್ರೇಷ್ಠಾಚಾರಿಲ ಒಪ್ಪುಜಿರು. ಬಾಬನು ಮರತ್ತಿನ ಕಾರಣ ಹಾಳು ಗತಿಯಾದುಂಡು. ಐದು ಬೊಕ್ಕ ಬಾಬಾ ಬತ್ತದು ಪತಿತೆರದು ಪಾವನಾದ ಮಲ್ಪೆರು. ಧರ್ಮ ಸ್ಥಾಪಕರು ಪತಿತೆರದು ಪಾವನಾದ ಮಲ್ಪೆರ ಸಾಧ್ಯ ಇಜ್ಜಿ. ಪತಿತ ಪಾವನ ಒರಿ ಬಾಬನೆ ಆದುಲ್ಲೆರು. ಆರೆ ಸತ್ಯ ಗುರು ಆದುಲ್ಲೆರು. ಬಾಕಿದಕುಲು ಬತ್ತದು ತಮ್ಮ ಧರ್ಮದ ಸ್ಥಾಪನೆಯನ್ನು ಮಲ್ಪೆರು. ಮಿತ್ತರ್ದು ಪಾವನ ಆತ್ಮಲು ಬತ್ತದು ಮುಲ್ಪ ಪತಿತಾಪೆರು. ಈ ಸಮಯಡು ಮಾತೆರ್ಲ ಪತಿತಾದುಲ್ಲೆರು. ಮಾತೆರ್ನಲ ಪಾವನ ಆದ ಮಲ್ಪುನವು ಬಾಬನ ಕೆಲಸವಾದುಂಡು. ಆರೆ ಪತಿತ ಪಾವನ ಆದುಲ್ಲೆರು. ಗುರು ನಾನಕಳ ಸಹ ಈ ಸದ್ಗುರುವಿನ ಮಹಿಮೆಯನ್ನು ಮಲ್ಪೆರು. ಈ ಪರತ್ತು ಪ್ರಪಂಚದ ವಿನಾಶಕ್ಕೋಸ್ಕರ ಈ ಮಹಾಭಾರತದ ಯುದ್ಧವಾದುಂಡು. ವಿನಃ ಯುದ್ಧದ ಮೈದಾನಡು ನಿಖಿಲಿಗೆ ಜ್ಞಾನ ಕೊರ್ಪೆರು ಬಂದತ್ತು. ಜ್ಞಾನ ಕೊರಿಯರ ಏಕಾಂತ ಬೋಡು 7 ದಿನದ ಭಟ್ಟಿಡು ಪೋಡು. ಬಾಕಿ ಮಾತಲ ಭಕ್ತಿದ ಸಾಮಗ್ರಿಯಾದುಂಡು. ಭಕ್ತಿಡು ಕೆಲವರು ಮಸ್ತು ತೀಕ್ಷ್ಣವಾದುಪ್ಪಿರು. ರುದ್ರಮಾಲೆ ಉಂಡು. ಐನೆರ್ದವರ ಭಕ್ತಿರ್ನ ಮಾಲೆಲ ಉಂಡು. ಅವು ಭಕ್ತಿರ್ನ ಮಾಲೆಯಾದುಂಡು. ಇಂದು ಜ್ಞಾನ ಮಾಲೆಯಾದುಂಡು. ಮಿತ್ತು ಶಿವ 5 ಬೊಕ್ಕ ಯುಗಲು ಮಣಿಕುಲು. 5 ಬೊಕ್ಕ ಆರ್ನ ವಂಶಾವಳಿಲ ಮಾಲೆನು ಮನುಷ್ಯರು ಸ್ಮರಣೆ ಮಲ್ಪಿರು. ರಾಮ ರಾಮ ಪಂದು ಪಣದುಪ್ಪಿರು. ದಯಪಂಡ ದುಃಖಿಯಾದುಲ್ಲೆರು. ರಾವಣನ ಸಂಪ್ರದಾಯದಕುಲು ತಮ್ಮ ಸ್ವಂತಾದು ಮಲ್ತೊಂದ್ಲೆ ಪಂದು ರಾಮನು ನೆನಪು ಮಲ್ಪಿರು. ಇತ್ತೆ ನಿಕುಲು ಈಶ್ವರ್ಯ ಜಕಿಲುಡು ಬೈದರು. ವಾಸ್ತವಡು ಮಾತ ಆತ್ಮಲು ಪರಮಪಿತ ಪರಮಾತ್ಮನ ಸಂತಾನ ಆದುಲ್ಲೆರು. ಮನುಷ್ಯ ಸೃಷ್ಟಿ ಪ್ರಜಾಪಿತ ಬ್ರಹ್ಮನ ಸಂತಾನವಾದುಂಡು. ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಮನುಷ್ಯ ಸೃಷ್ಟಿಯನ್ನು ರಚನೆ ಮಲ್ಪಿರು. ಆತ್ಮ ಅಂತೂ ಅವಿನಾಶಿಯಾದುಂಡು. ಆತ್ಮದ ಅಪ್ಪ ಅವಿನಾಶಿಯಾದುಲ್ಲೆರು. ಇತ್ತೆ ನಿಕುಲಿಗೆ 2 ಜನ ಅಪ್ಪನಕುಲು ಉಳ್ಳಿರು.
ಓರಿ ವಿನಾಶಿ ಬೊಕ್ಕೊರಿ ಅವಿನಾಶಿಯಾದುಲ್ಲೇರು ಬ್ರಹ್ಮ ಶರೀರನು ಬೂರ್ಪೇರು ಶಿವಬಾಬಾಗ ತನ್ನದೇ ಆಯ್ನ ಶರೀರ ಇಜ್ಜಿ ದಯಪಂಡ ಆರು ಜನನ ಮರಣ ರಹಿತ ಆದುಲ್ಲೇರು ಜನನ ಮರಣೋಡು ನಿಕುಲು ಜೋಗುಲು ಬರ್ಪರು ನಿಕುಲು ಆದಿ ಸನಾತನ ದೇವಿ ದೇವತೆಲಾದುಲ್ಲರು 84 ಜನ್ಮ ಉಂಡು ಲೆಕ್ಕ ಉಂಡತ್ತೆ ಗುರುನಾನಕರಿಗೆ 500 ವರ್ಷ ಆಂಡು ಪಂಡ ಆತೆಟ್ಟು 84 ಜನ್ಮನು ಎಂಚದೆತೊನೇರು ಬಾಕಿ ಲಕ್ಷಾಂತರ ಜನ್ಮದ ಪಾತೆರಜ್ಜಿ ಇತ್ತೆ ಮಾತೆರ್ನಲ ಜನ್ಮ ಪೂರ್ಣಾಂಡು ಪಂದು ಬಾಬಾ ತೀರಿಪೋಯರು ಐದು ಬೊಕ್ಕ ಪೊಸತಾದ ಸತ್ಯಯುಗದ್ದು ಶುರುವಾಪುಂಡು ಸತ್ಯಯುಗುಟ್ಟು ಕೇವಲ ಒಂತೆ ಮನುಷ್ಯರು ಯಾವು ಬಾಕಿ ಇತ್ತು ಮಾತ ಮನುಷ್ಯರು ಓಡೆಗೆ ಪೋಪೇರು ಆಯ್ನಿರ್ದವರ ಈ ಬಿದಿರುಗು ಕಾಡಿಗೆ ಸೂಬೂರುಂಡು ಈ ಬಾಂಬು ಪ್ರಕೃತಿ ಕೋಪ ಅಂಚಿನವದ್ದು ಮಾತೆರ್ಲ ವಿನಾಶ ಆಪೇರು ಬಾಕಿ ಆತ್ಮ ಮಾತೆರ್ಲ ಮುಕ್ತಿಧಾಮಡು ಪಿದರ್ದು ಪೋಪೇರು ಇಂದು ಅಂತಿಮ ಸಮಯವಾದುಂಡು ಮಾತೆರ್ಲ ಪಿರ ತಿರುಗುದು ಪೋಡು ಭಾರತಗೂ ಅವಿನಾಶಿ ಕಂಡ ಪಂದು ಪನುಡಾಪುಂಡು ದಯಪಂಡ ಭಾರತ ಬಾಬನ ಜನ್ಮಸ್ಥಳವಾದುಂಡು ಶಿವಬಾಬಾ ಭಾರತಡು ಉಪ್ಪೇರು ಪತಿತ ಪಾವನ ಬಾಬಾ ಮುಲ್ಪಪ ಜನ್ಮನು ದೆತೊನೇರು ಪಣ್ಣಗ ಮಾತಾ ಧರ್ಮದ ಕಲೆಗಳ ಭಾರತ ಅತಿ ಮಲ್ಲ ತೀರ್ಥಸ್ಥಾನವಾದುಂಡು ಈತ ಮಾತ ಭಾರತದ ಮಹಿಮೆ ಉಂಡು ಆಂಡಲ ಮಹತ್ವವನ್ನು ದೆತ್ತುದು ಬಾರದಿರು ಇನ್ನು ನಾಟಕದ ಆಟವಾದುಂಡು ಇನ್ನೇನು ಬಾಬನೆ ಬತ್ತದು ತೆರಿಪೋಯರು ಯಾನು ಜ್ಞಾನ ಸಾಗರ ಆದುಲ್ಲೆ ಪಂದು ಬಾಬನೆ ತೆರಿಪೋಯರು ಲಕ್ಷ್ಮೀನಾರಾಯಣರಿಗೆ ಜ್ಞಾನ ಸಾಗರ ಪಂದು ಪನ್ಪುಜಿರು ದಯಪಂಡ ಐಟ್ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಪ್ಪುಜಿ ಈ ಮಾತ ಜ್ಞಾನಲ ಅವಶ್ಯವಾದ ನಿಕುಲೆಡ ಉಂಡು ನಿಕುಲೆ ಮನುಷ್ಯರದು ದೇವತೆಯಪರು ನಿಕುಲು ಮುಲ್ಪ ಪತಿತೆರದು ಪಾವನಾದ ಪ್ರಪಂಚದ ಮಾಲೀಕರ ಬರ್ಪರು ಬಾಬಾ ಆತ್ಮದ ಜೊತೆ ಕುಲುದು ಪಾತಿರುವೆರು ನಿರಾಕಾರ ಬಾಬಾ ಬ್ರಹ್ಮನ ಕರ್ಮೇಂದ್ರಿಯನು ಲೋಂದೆ ತಂದು ಓದವೆರು ನಿಖಿಲ್ನ ಆತ್ಮಲ ಈ ಕರ್ಮೇಂದ್ರಿಯದಕ್ಕೇನೊಂದುಂಡು ಆತ್ಮ ನಕ್ಷತ್ರವಾದುಂಡು ಅವು ಬ್ರುಕುಟಿದ ಮಧ್ಯಡುಪ್ಪುಂಡು ಕುಡ ಬಾಬಾ ನಿರಾಕಾರ ಆತ್ಮ ದುಲ್ಲಿರು ಪಂದು ಬಾಬಾ ತೆರಿಪೋಯರು ಆ ಬಾಬನೇ ಬತ್ತದ ನಿಕ್ಲೆನ್ನು ತಮ್ಮ ಸಮಾನ ಮಲ್ತೊಂದು ಜೊತೆಟೆಲೆ ತಂದು ಪೋಪೇರು ದಯಪಂಡ ಮಾತ ಆತ್ಮದ ಮಾರ್ಗದರ್ಶಕರಾದುಲ್ಲಿರು ಅರೆಗೆ ದುಃಖ ಹರ್ತ ಸುಖಕರ್ತ ಪಂದು ಪನೋಡಾಪಂಡು ದುಃಖೊರ್ದು ನಿಕುಲ್ನ ಮಾತೆರಳ ಮುಕ್ತ ಅದು ಮಲ್ತದುಲೆ ತಂದು ಪೋಪೇರು ಸತ್ಯಯುಗೊಟ್ಟು ದುಃಖನೇ ಉಪ್ಪುಜಿದೆ ಪಂಡ ಪೊಸ ಯುಗತ ಜ್ಞಾನ ಪೊಸತಾದುಂಡತ್ತೆ ಈ ಪಾತೆರನು ಮನುಷ್ಯರು ಏಪಲ ಕೇಂಡಿಜೇರು ಭಲೆ ಮನುಷ್ಯರು ಎಡ್ಡೆ ಅತ್ತಂಡ ಹಾಲು ತಕ್ಕಲು ಉಪ್ಪೇರು ಅಂಡ ಮಾತೆರ್ಲ ಪತಿತ ಆದುಲ್ಲೇರು ಆಯ್ನಿರ್ದವರ ಗಂಗೆಡು ಸ್ನಾನ ಮಲ್ಪೇರು ಪಂಡ ಮೀಪೇರು ಆಯ್ನದವನ ಪಾವನ ಎರೆ ಪೋಪೇರು ದಯಪಂಡ ಗಂಗೆಗೆ ಪತಿತ ಪಾವನಿ ಪಂದು ಪುದರ್ ನದಿ ಓಡಾಪುಂಡು ವಾಸ್ತವಡು ಪತಿತ ಪಾವನ ಅವರಿ ಬಾಬಾ ದುಲ್ಲಿರು ಪತಿತ ಪ್ರಪಂಚದ ಬೊಕ್ಕ ಪಾವನ ಪ್ರಪಂಚ ಸ್ಥಾಪನೆ ಆಪುಂಡು ಸತ್ಯಯುಗಕ್ಕೂ ನಿರ್ವಿಕಾರಿ ಪ್ರಪಂಚ ಪಂದು ಪನೋಡಾಪುಂಡು ಬೊಕ್ಕ ಅವು ಶಾಂತಿದ ನಿರ್ವಿಕಾರಿ ಪ್ರಪಂಚವಾದುಂಡು ಆತ್ಮಲು ಮುಲ್ಪ ಬತ್ತದು ಪಾತ್ರನು ಮಲ್ಪೇರು ಪಾತ್ರ 84 ಜನ್ಮದಾದುಂಡು ಇತ್ತೆನಿಕುಲು ಸರ್ವತೋಮುಖ ಪಾತ್ರನು ಮಲ್ತೊಂದುಲ್ಲಾರು ಇಂದು ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು ಪ್ರತಿ ಒರಿಯಡ್ಲ ತಮ್ಮ ತಮ್ಮದೇ ಆಯ್ನ ಪಾತ್ರ ಅವಿನಾಶಿಯಾದುಂಡು ಅವು ಏಪಲ ಸಹ ಅಲಿಯುಜಿ ನಿಕುಲು 84 ಜನ್ಮನು ಭೋಗಿಸವರು ಚಕ್ರದ ಆದಿ ಅಂತ್ಯಲ ಇಜ್ಜಿ ನಾಟಕ ಏಪ ಪ್ರಾರಂಭ ಆಪುಂಡು ಪನ್ಪುನ ಪ್ರಶ್ನೆಲ ಬರ್ಪುಜಿ ಆದಿಲ ಇಜ್ಜಿ ಅಂತ್ಯಲ ಇಜ್ಜಿ ಸತ್ಯಯುಗತ ಆದಿ ಸತ್ಯವಾದುಂಡು ಬಾಬಾ ಸತ್ಯವಾದುಲ್ಲಿರು ಬಾಬಾ ಪನ್ಪುನ ಪಾತೆರ ಸತ್ಯವಾದುಂಡು ಈ ಚಕ್ರವನ್ನು ತೆರಿವು ನೇರ್ದವರ ನಿಕುಲು ಚಕ್ರವರ್ತಿ ಮಹಾರಾಜ ಮಹಾರಾಣಿ ಆವೊಂದುಲ್ಲರು ಐಕ್ ಸರ್ವಶಕ್ತಿವಂತನ ರಾಜ್ಯ ಪಂದು ಪನೋಡಾಪುಂಡು ಅವು ಸರ್ವಶಕ್ತಿವಂತ ಬಾಬರ್ ದೇಸಿ ತಿಕ್ಕುಂಡು ನಿಕುಲಿತ್ತ ಬೇಹದ್ದದ ಬಾಬರ್ದು 21 ಪೀಳಿಗೆಗೋಸ್ಕರ ಸದಾ ಸುಖದ ಆಸ್ತಿಂದೆ ತೊನೊಂದುಲ್ಲರು ಬಾಬಾಗ ಸ್ವರ್ಗದ ರಚಯಿತೆ ಪಂದು ಪನೋಡಾಪುಂಡು ಸ್ವರ್ಗದ ಆಸ್ತಿನ ಕೊರ್ಪುನಂಚಿನ ಬಾಬಾ ಯಾನು ಕಲ್ಪದ ಸಂಗಮೆ ಕೊಟ್ಟು ಪತ್ತದು ಸ್ವರ್ಗದ ಆಸ್ತಿನ ಕೊರ್ಪೆ ಪಂದು ಪನ್ಪೇರು ಏರು ಪುರುಷಾರ್ಥನು ಮಲ್ಪೇರೋ ಅಕುಲೆ ಸೂರ್ಯವಂಶಿ ರಾಜಧಾನಿಡು ಬರ್ಪೇರು ಇಂದು ಸಾಧಾರಣమైన ಸತ್ಸಂಗವತ್ತು ಇಂದು ಭಗವಂತನ ವಿಶ್ವವಿದ್ಯಾಲಯವಾದುಂಡು ಭಗವಾನ್ ವಾಚ ಆದುಂಡತ್ತೆ ಭಗವಂತನ ವಿದ್ಯೆನು ಓದದು ಮನುಷ್ಯರನ್ನು ದೇವತೆಯಾದ ಮಲ್ಪೇರು ಎಂಕುಲು ಮನುಷ್ಯರದು ದೇವತೆಯಪ್ಪ ಪಂದು ಬೇತೆ ಒವ್ವೆ ಸತ್ಸಂಗೋಡು ಪನ್ಪುಜೇರು ಇತ್ತೆನಿಕುಲು ಜೋಕುಲು ಹೊಸ ಪ್ರಪಂಚಡು ದೇವಿ ದೇವತೆನ ಪದವಿನು ಪಡೆಯರೆ ಪುರುಷಾರ್ಥನು ಮಲ್ತೊಂದುಲ್ಲರು ಓರಿ ಬೇಹದ್ದದ ಬಾಬಾ ನನೊರಿ ಹದ್ದದ ಬಾಬಾ ದುಲ್ಲೇರು ಆಯ್ನಿರ್ದವರ 2 ಜನ ಅಪ್ಪನ ಕುಳ್ಳಿರು ಪಂದು ತೆರಿಪೋಡು ಎಂಕುಲು ಬೇಹದ್ದದ ಬಾಬರ್ದು ಆಸ್ತಿನ ದೆತೊಂದುಲ್ಲ ನಿಕುಲು ಸಹ ಆಸ್ತಿನ ದೆತೊನ್ಲೆ ಪಂದು ಸಲಹೆನು ಕೊರೊಂದುಲ್ಲ ಶ್ರೇಷ್ಠಾತಿ ಶ್ರೇಷ್ಠ ಪರಂಪಿತ ಪರಮಾತ್ಮನ ಮತತಲಕ ನಡಪನಿರ್ದವರ ನಿಕ್ಕುಲು ಸ್ವರ್ಗದ ಮಾಲೀಕಾಪರು ಓರಿ ಬಾಬನೆ ಸತ್ಯವಾದುಲ್ಲಿರು ಆರೆ ಬತದು ವಿದ್ಯೆನು ಓದವೆರು ಮೊಕ್ಕಲ್ನ ಕರ್ಮೇಂದ್ರದ ಮುಖಾಂತರ ಪಂಡಮೇರ್ನ ಕರ್ಮೇಂದ್ರದ ಮುಖಾಂತರ ಬ್ರಹ್ಮನ ಶರೀರದ್ದು ಬ್ರಹ್ಮ ಮುಖವಂಶವಲಿಗೆಲು ಆಸ್ತಿನ ಕೊರ್ಪೆ ಪಂದು ಪನ್ಪೇರು ಬ್ರಹ್ಮನ ಮೂಲಕ ನಿಖಿಲಿಗೆ ತಾತನ ಆಸ್ತಿ ತಿಕ್ಕೊಂಡು ತಾತನ ಆಸ್ತಿದ ಮಿತ್ತು ಮಾತ ಆತ್ಮದ ಅಧಿಕಾರ ಉಂಡು
ಲೌಕಿಕ ಸಂಬಂಧಡು ಕೇವಲ ಪುರುಷರಿಗೆ ಆಸ್ತಿ ತಿಕ್ಕೊಂಡು ನಿಕುಲು ಮಾತೆರ್ಲ ಇತ್ತೆ ಆತ್ಮಲು ಆದುಲ್ಲರು, ಮಾತೆರ್ಲ ಸಹೋದರರಾದುಲ್ಲರು. ಮಾತೆರೆಗ್ಲ ಶಿವ ಬಾಬರ್ದು ಆಸ್ತಿ ತಿಕ್ಕೊಂಡು ನಿಕುಲೆಗ್ ತಾತರ್ದು ಆಸ್ತಿ ತಿಕ್ಕೊಂಡು ಯಾನು ನಿಕ್ಲೆನು ಮಂದಿರಗು ಯೋಗ್ಯ ಅದು ಮಲ್ಪೆ ಪಂದು ಬಾಪ ಪನ್ಪೆರು. ಮನುಷ್ಯರಡ ಕ್ರೋಧ ಏ ತೊಂಜಿ ಉಂಡು ಪಂದು ಪನ್ಪೆರು. ಒರಿಯಗೊರಿ ವಿನಾಶನು ಮಲ್ತೊನುರು ಇಂದು ವೇಷಾಲಯವಾದುಂಡು ಶಿವಾಲಯವಾದಿತ್ತುಂಡು ಇತ್ತೆ ಕೂಡ ಆಪುಂಡು. ಪರಂಪಿತ ಪರಮಾತ್ಮ ಶಿವನೇ ಬತ್ತದು ಶಿವಾಲಯನು ಮಲ್ಪೆರು. ವೇಷಾಲಯರ್ದು ಮುಕ್ತ ಅದು ಮಲ್ತದು ಐದು ಬೊಕ್ಕ ಮಾತೆರ್ಲ ಮಾರ್ಗದರ್ಶಿಯಾದ ವಾಪಸ್ ಶಿವಾಲಯಗೂ ಲೆತ್ತೊಂದು ಪೋಪೆರು. ಮಾತೆರ್ಲ ತಮ್ಮ ಪರತ್ತು ಶರೀರದ್ದು ಮುಕ್ತಾದ ಎನ್ನ ಜೊತೆ ಬರ್ಪೆರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ವಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ, ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ದೈವಿ ಗುಣಕುಲಿನ ಧಾರಣೆ ಮಲ್ತದು ತಮ್ಮ ಜೀವನನು ಬದಲಾವಣೆ ಮಲ್ತೊನಡಾಪುಂಡು. ಸತ್ಯ ಕಂಡುಗು ಪಾಯರೆ ಸತ್ಯ ಬಾಬನ ಜೊತೆ ಸತ್ಯವಾದು ಪೋಡು. ರಡ್ಡು ಓರಿ ಸತ್ಯ ಬಾಬನ ಸಂಗುಡು ಪೋಡಾಪುಂಡು. ಮನುಷ್ಯರಿರ್ದು ದೇವತೆಯಪ್ಪನ ವಿದ್ಯೆನು ಎಡ್ಡೆ ಓದುದು ಬೇಹದ್ದುದ ಆಸ್ತಿನು ದೆತನೊಡು. ವರದಾನ ಪ್ರತಿ ಒರಿಯನ ಸ್ವಭಾವ ಸಂಸ್ಕಾರನು ತೆರೆದು ಘರ್ಷಣೆ ಮಲ್ತೊಂಡ್ರೆ ಬದಲು ಸುರಕ್ಷಿತ ಆಪುನಂಚಿನ ಮಾಸ್ಟರ್ ಜ್ಞಾನಪೂರ್ಣ ಭವ. ಒವ್ವೇ ಪಾತೆರನು ಮಲ್ಲವು ಅತ್ತನ ಎಲ್ಲಿ ಅದು ಮಲ್ಪುನವು ಇಂದು ನಮ್ಮ ಬುದ್ಧಿದ ಮಿತ್ತುಂಡು. ಏಪ ಒರಿ ನನ್ನೊರಿಯನ ಸ್ವಭಾವ ಸಂಸ್ಕಾರನು ತೆರಿಯೊಣ್ಣಾಗ ಅತ್ತನ ಜ್ಞಾನಪೂರ್ಣಿರು ಬಂದು ಏರ್ನನೆ ಸ್ವಭಾವ ಸಂಸ್ಕಾರದ ಜೊತೆ ಘರ್ಷಣೆ ಮಲ್ತೊನುಜೇರು. ಎಂಚ ಏರೆಗಾಂಡಲ ಮುಲ್ಪ ಹಳ್ಳ ಉಂಡು ಅತ್ತಂಡ ಬೆಟ್ಟ ಉಂಡು ಪಂದು ತೆರೆದು ಪುನಕುಲು ಏಪಲ ಐಕ್ ಘರ್ಷಿಸುಜೇರು. ಆಯ್ನಿದವರ ದೂರ ಪೋಪೇರು. ಅವೇ ರೀತಿ ನಿಕುಲ ಸಹ ದೂರ ಪೋಲೆ ಪಂಡ ನಿಕ್ಲೇನು ಸುರಕ್ಷಿತವಾದ ದಿವನ್ಲೆ. ಒವ್ವೇ ಕೆಲಸದ್ದು ದೂರ ಸರಿವಿನತ್ತು ಪೋಪುನೆತ್ತು ಅಂಡ ತಮ್ಮ ಸುರಕ್ಷತೆದ ಶಕ್ತಿರ್ದು ಬೇತಕ್ಲೇನು ಸಹ ಸುರಕ್ಷಿತವಾದ ದಿವಡು ಇಂದು ಏ ದೂರ ಪೋಪುನೆ ಆದುಂಡು. ಸ್ಲೋಗನ್ ರಾಪುನ ಕಲೆತ ಅನುಭವ ಮಲ್ಪೋಡು ಪಂಡಿತ್ತಂಡ ಸದಾ ಭಾಗ್ಯ ಬೊಕ್ಕ ಭಾಗ್ಯ ವಿಧಾತನ ಸ್ಮೃತಿ ಟುಪ್ಪುಲೆ. ಅಚ್ಚ ಓಂ ಶಾಂತಿ.